ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/8/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ, ಬಾಬಾ ಬಿಂದು ಸ್ವರೂಪಾದುಳ್ಳೆರು. ಅರೆನು ಯಥಾರ್ಥವಾದ ಅರ್ಥ ಮಲ್ತೊಂದು ನೆನಪು ಮಲ್ಪುಲೆ. ಇಂದುವೇ ಬುದ್ಧಿವಂತಿಕೆಯಾದುಂಡು. ಪ್ರಶ್ನೆ: ಬೇಹದ್ದುದ ದೃಷ್ಟಿರ್ದು ಸ್ವಪ್ನದ ಅರ್ಥದಾದುಂಡು. ಈ ಜಗತ್ತುನು ಸ್ವಪ್ನಯುತ ಜಗತ್ತು ಪಂದು ದಾಗ್ ಲೆಪ್ಪೆರು. ಉತ್ತರ: ವಾ ಪಾತೆರ ಕಳೆದು ಪೋಂಡೋ ಐನು ಸ್ವಪ್ನ ಪಂದು ಪನೊಡಾಪುನು. ನಿಕುಲಿತ್ತೆ ತೆರಿಯೊಂದರು ಈ ಜಗತ್ತು ಇತ್ತೆ ಸ್ವಪ್ನಯುತವಾದುಂಡು. ಪಂಡ ಸತ್ಯಯುಗೊಡ್ದು ಪತ್ತುದು ಕಲಿಯುಗದ ಅಂತ್ಯ ಮುಟ್ಟಲ ಮಾತಲ ಕಳೆದು ಪೋಂಡು. ನಿಕ್ಲೆಗ್ ಇತ್ತೆ ಒಂಜಿ ಸೆಕೆಂಡ್ ಈ ಜಗತ್ತುದ ಸಂಸಾರದ ಸ್ಮೃತಿ ಬತ್ತುದು ಪುಡ್ತುಂಡು. ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ತೆರಿಯೊಂದು ಮಾಸ್ಟರ್ ಭಗವಂತ ಆದು ಬುಡ್ತಾರೆ. ಗೀತೆ: ಎನ್ನ ಮನಸ್ಸುದ ಬಾಕಿಲುಡು ಬತ್ತಿನಾರಿಯೇರು. ಓಂ ಶಾಂತಿ. ಶಿವಬಾಬಾ ತನ್ನ ಮಧುರಾತಿ ಮಧುರ ಜೋಕುಲು ಕಳೆದು ಪೋದು ತಿರುಗುದು ತಿಕ್ಕಿನ ಸಾಲಿಗ್ರಾಮಲೆಗ್ ಕೊಳುದು ತೆರಿಪವೆರು. ಸಾಲಿಗ್ರಾಮಲೆ ಶಿವಬಾಬನ ಜೋಕ್ಲಾದುಳ್ಳಿರತ್ತೆ. ಜೋಕ್ಲೆಗ್ ಗೊತ್ತುಂಡು ಎಂಕ್ಲೆಗ್ ಆರು ಓದವೊಂದುಲ್ಲೆರ್. ಏರೆನ್ ಒಂತೆಲ ಸಹ ಮನುಷ್ಯರು ತೆರಿಯೊಂದಿಜೆರು. ಶಿವನ ಮಂದಿರಗು ಪೋಪೆರು. ಆಂಡ ಅವುಲಂತು ಈತ್ ಮಲ್ಲ ಶಿವಲಿಂಗನು ತೂಪೆರು. ಆಂಡ ಎಂಕಲ್ನ ಬಾಬಾ ಬಿಂದು ಆದುಲ್ಲೆರು ಪನ್ಪುನೆನ್ ತೆರಿಯೊನೆರೆ. ವಾ ಜೋಕುಲು ಶಿವಬಾಬನ ಈತ್ ಮಲ್ಲ ರೂಪ ಪಂದ್ ತೆರಿದು ನೆನಪು ಮಲ್ಪುವೆರು ಅತ್ತುಂಡ ಮಲ್ತೊಂದುಪ್ಪೆರು. ಅಕುಲ ಸಹ ಮಗ್ನ ಆದುಲ್ಲೆರು ಸಾರಿ ಮುಗ್ಧ ಆದುಲ್ಲೆರು. ದಾಯೆಪಂಡ ಅವು ಸಹ ತಪ್ಪಾದುಂಡು. ಬಾಬಾ ತೆರಿಪವೆರು ಯಾನು ಬಿಂದು ಆದುಲ್ಲೆ. ಇತ್ತೆ ಬಿಂದುನು ಏರು ತೆರಿಯೊನ್ರೆಲ ಸಾಧ್ಯ. ಭಲೆ ಕೆಲವೆರು ಅಖಂಡ ಜ್ಯೋತಿ ಸ್ವರೂಪ ಆದುಲ್ಲೆರು ಈ ತರಹ ಉಲ್ಲೆರು ಪಂದ್ ಪನ್ಪೆರು. ಆಂಡ ಬಾಬಂತು ಬಿಂದು ಆದುಲ್ಲೆರು. ಅರೆನು ನೆನಪು ಮಲ್ಪುನ ಮಸ್ತ್ ಪರಿಶ್ರಮವಾದುಂಡು. ಗಳಿಗೆ ಗಳಿಗೆಲ ಸಹ ಮರೆತು ಪೋಪೆರು. ಭಕ್ತಿ ಮಾರ್ಗಡು ಶಿವಲಿಂಗದ ಮಿತ್ತು ಪೂಪಾಡ್ನ ಬೊಕ್ಕ ಪೂಜೆ ಮಲ್ಪುನವು ಅಭ್ಯಾಸವಾದ ಬುಡ್ತುಂಡು. ಆಯ್ನೆರ್ದವರ ಶಿವಲಿಂಗ ನೆನಪುಪ್ಪುಂಡು. ಆಂಡ ಎಂಕಲ್ನ ಬಾಬಾ ಬಿಂದು ಆದುಲ್ಲೆರು ಪನ್ಪುನ ಗಳಿಗೆ ಗಳಿಗೆಲ ನೆನಪು ಮಲ್ಪೆರು. ಇಡೀ ನಾಟಕಡು ಆರ್ನವು ವಾ ಪಾತ್ರ ಉಂಡೋ ಐನ ಅಭಿನಯ ಮಲ್ಪೆರು. ಬಿಂದುದ ಮಹಿಮೆನು ಆರ್ ಸುಖದ ಸಾಗರ ಶಾಂತಿದ ಸಾಗರ ಆದುಲ್ಲೆರು ಪನ್ಪುನ ಮಹಿಮೆ ಮಲ್ಪೆರೆ. ದಾಯೆಪಂಡ ಬಾಬಾ ಏತ್ ಎಲ್ಯ ಬಿಂದು ಆದುಲ್ಲೆರು. ಜೋಕುಲು ಕೇನುವೆರು ಏರೆನು ನೆನಪು ದೀವೊನೊಡು. ಈ ಪಾತೆರನು ಬುದ್ಧಿವಂತೆರೆ ತೆರಿಯೊನ್ರೆ ಸಾಧ್ಯ. ಇಜ್ಜಿ ಪಂದಿತ್ತಂಡ ಅವ್ವೇ ಶಿವಲಿಂಗ ನೆನಪುಗು ಬತ್ತುದು ಬುಡ್ಪುಂಡು. ಕೃಷ್ಣಂತು ಬುದ್ಧಿನು ಎಡ್ಡೆ ಕುಲ್ಲವೆರು. ಪಂಡ ಕೃಷ್ಣಂತು ಬುದ್ಧಿಡು ಎಡ್ಡೆ ಅದು ಕುಲ್ಲವೆರು. ಆಂಡ ಬಾಬಂತು ಬಿಂದುವಾದುಲ್ಲೆರು. ಗೀತೆಡ್ಲ ಸಹ ಪನ್ಪೆರು. ನೆನಪು ಮಲ್ತುಂಡಲ ಸಹ ನೆನಪುಗು ಬರ್ಪುಜಿ. ಆಯ್ನೆರ್ದವರ ಆರ್ನ ಚಹರೆ ಎಂಚೊಂಡು. ಇಂದು ಸಹ ವಿಚಿತ್ರವಾದುಂಡು. ಬಾಬಾ ಏತ್ ಎಲ್ಯ ಬಿಂದು ಆದುಲ್ಲೆರು. ಜ್ಞಾನದ ನೃತ್ಯನು ಮಲ್ಪೆರು. ಇಂದು ಸ್ವಪ್ನದ ಜಗತ್ತು ಪಂದು ಪನೊಡಾಪುಂಡು. ಕಳೆದು ಪೋಯಿನ ಪಾತೆರನು ಸ್ವಪ್ನ ಪಂದು ಪನೊಡಾಪುಂಡು. ಸ್ವಪ್ನಯುತ ಸಂಸಾರವು ಕಳೆದು ಪೋಂಡೋ ಅವು ನಿಕ್ಲ್ನ ಬುದ್ಧಿಡು ಬರ್ಪುಂಡು. ಇಡೀ ಬ್ರಹ್ಮಾಂಡ ಮೂಲವತನ ಸೂಕ್ಷ್ಮವತನ ಸತ್ಯಯುಗ ತ್ರೇತಯುಗ ದ್ವಾಪರ ಮಾತಲ ಸ್ವಪ್ನವಾದ ಬುಡ್ತುಂಡು. ಓ ಕಳೆದು ಪೋಪುಂಡು ಅವು ಸ್ವಪ್ನವಾದ ಬುಡ್ತುಂಡು. ಇತ್ತೆ ಈ ಕಲಿಯುಗಕ್ಕುಲ ಅಂತ್ಯವಾದುಂಡು. ಇಂದು ಸ್ವಪ್ನಯುಗ ಜಗತ್ತಾದುಂಡು. ಸೂರ್ಯವಂಶಿ ಚಂದ್ರವಂಶಿಲ ಸಹ ಸ್ವಪ್ನವಾದುಂಡು. ಇಂದಕ್ಕೆ ಸ್ವಪ್ನದ ಸಂಸಾರ ಪಂದು ಲೆಪ್ಪೋಡಾಪುಂಡು. ಪಂಡ ಕಣತ್ತ ಸಂಸಾರ ಕಣ ಕಟ್ಟುನ ಸಂಸಾರ. ಈತ್ ರಹಸ್ಯನು ನಿಕುಲು ಜೋಕುಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೆರು. ಸತ್ಯಯುಗೊಟ್ಟು ಏತ್ ಅಪಾರ ಸುಖ ಇತ್ತುಂಡು ಅವು ಮಾತಲ ಕಳೆದು ಪೋಂಡು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡು ಆದಿ ಮಧ್ಯ ಅಂತ್ಯದ ಪೂರ್ಣ ಜ್ಞಾನ ಉಂಡು. ಒರಿ ಬಾಬನನೆ ನೆನಪುಪ್ಪೊಡು. ಬಾಬಾ ಇಂಚಿನನು ತೆರಿಪವೆರೋ ಐನು ಬೇತೇರ್ಲ ತೆರಿಪವೆರೆ ಸಾಧ್ಯ ಇಜ್ಜಿ. ನಿಕುಲ್ನ ಬುದ್ಧಿಡು ಸ್ವಪ್ನದ ಸಂಸಾರ ಉಂಡು. ಇಂಚಿನ ಮಾತಲ ಕಳೆದು ಪೋಂಡು ಪಂದು ಬುದ್ಧಿಗು ಗೊತ್ತುಂಡತೆ. ನಿಕುಲೆಗ್ ಮಿತ್ತಿರ್ದು ಪತ್ತುದು ಪಂಡ ಆದಿರ್ದು ಅಂತ್ಯ ಮುಟ್ಟಲ ಮಾತಾ ಜ್ಞಾನಲ ಬುದ್ಧಿಡುಂಡು. ನಿಕುಲಿತ್ತೆ ತ್ರಿಕಾಲದರ್ಶಿ ತ್ರಿಲೋಕಿನಾಥ ಆದು ಬುಡ್ತಾರೆ. ತ್ರಿಲೋಕಿನಾಥ ಆಪುನೆರ್ದವರ ನಿಕುಲು ಎಂಚ ಭಗವಂತ ಆದು ಬುಡ್ಪರು. ಭಗವಂತ ಕುಳಿದು ನಿಕುಲೆಗ್ ಶಿಕ್ಷಣನು ಕೊರ್ಪೆರು. ಸೆಕೆಂಡ್ ಸ್ವಪ್ನ ಬರ್ಪುಂಡತ್ತೆ. ಆಯ್ನೆರ್ದವರ ಒಂಜಿ ಸೆಕೆಂಡ್ ನಿಕುಲೆಗ್ ಬೀಜ ಬೊಕ್ಕ ವೃಕ್ಷ ಮಾತಲ ನೆನಪುಗು ಬರಡು. ಬಾಬಾ ತೆರಿಪವೆರು ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಎನ್ನ ಕೈತಲುಂಡು. ಆಯ್ನೆರ್ದವರನೆ ಎನನು ಜ್ಞಾನ ಸಾಗರ ಜ್ಞಾನ ಪೂರ್ಣ ತೆರಿದು ತೆರಿಪವನ ತೆರಿದು ಕೊರ್ಪುನಕ್ಲು ಪಂದು ಪನೊಡಾಪುನು. ತೆರಿಪಾದು ಕೊರ್ಪುನಕ್ಲು ಉಂದು. ಪ್ರತಿ ಒರಿಯನಲ ಸ್ಥಿತಿಲಿ ಇಂಚೆನೆ ಉಪ್ಪುನೆ ಪಂದು ಎಂಕ್ಲೆಗ್ ಗೊತ್ತುಂಡು. ಒರಿಯೊರಿಯನ ಸ್ಥಿತಿನ್ ಯಾನ್ ಕುಲ್ಲುದು ತೆರಿಯೊನೆನೆ. ವಾ ಸ್ಥಿತಿ ಕಲ್ಪದ ಪಿರವುಡು ಇತ್ತುಂಡೋ ಅವ್ವೇ ಸ್ಥಿತಿಟ್ ಉಲ್ಲೆರ್. ಐನ್ ನಿಕುಲ್ಲ ಸಹ ತೆರಿಯೊಂದರ್. ಪುರುಷಾರ್ಥ ಮಲ್ಪೆರೆಗಾದ್ ಪನ್ಪೆ ಎಡ್ಡೆ ಪುರುಷಾರ್ಥ ಮಲ್ಪುಲೆ. ಇತ್ತೆ ನಿಕುಲು ಸ್ವದರ್ಶನ ಚಕ್ರಧಾರಿಯಾದುಪ್ಪೊಡಾಪುಂಡು. ನಿಕಲೆಗ್ ಗೊತ್ತುಂಡು ಇಂಚಿಂಚಿನ ಮಾತಲ ಕಳೆದ್ ಪೋಂಡು. ಇಂಚ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೆರ್ ಕುಡ ಬತ್ತುದು ರಾಜ್ಯ ಮಲ್ಪುವೆರ್. ಭೂತ, ವರ್ತಮಾನ, ಭವಿಷ್ಯ ಇಂದೆನ್ ನೆನಪು ಮಲ್ತೊಂದುಪ್ಪುಲೆ. ಇಂದೆನೇ ಸ್ವದರ್ಶನ ಚಕ್ರ ಪಂಡ್ದ್ ಪನೊಡಾಪುಂಡು. ಶಿವಲಿಂಗೊನು ನೆನಪು ಮಲ್ಪುನೆಂದತ್ತ್. ಅಂತೂ ಅನುಭವಿಯಾದುಲ್ಲೆರ್. ಬಾಬಾ ಜ್ಯೋತಿರ್ಲಿಂಗ ಆದುಲ್ಲೆರ್ ಪಂದ್ ತೆರಿಯುವೆರ್. ಆಂಡ ಬಾಬಾ ಬಿಂದು ರೂಪೊಡುಲ್ಲೆರ್ ಪಂದ್ ಪಂಡೆರ್ಡ ಗೊಂದಲಗ್ ಒಳಗಾಪೆರ್. ಆತ್ಮ ಎಲ್ಯವು, ಪರಮಾತ್ಮನ ರೂಪಲ ಮಲ್ಲ ಪಂದ್ ಮನುಷ್ಯೆರ್ ತೆರಿಯುವೆರ್. ಇತ್ತೆ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಈ ಕಲಿಯುಗ ಈ ಪ್ರಪಂಚೊಡು ಈ ಸಮಯಡ್ ತೂಲೆ. ಏತೊಂಜಿ ಆಡಂಬರ ಉಂಡು. ಇಂದೆನ್ ಮಾಯೆದ ಆಡಂಬರ ಪಂದ್ ಲೆಪ್ಪೊಡಾಪುಂಡು. ಇತ್ತೆ ಪ್ರಪಂಚಲ ಏತ್ ಪೊರ್ಲಾದ್ ಬುಡ್ತುಂಡು. ಮಲ್ಲ ಮಲ್ಲ ಮಹಲ್ ನಿರ್ಮಾಣ ಆದುಂಡು ಪಂದ್ ಪನ್ಪೆರತ್ತೆ. ಅಮೇರಿಕ ಏತೊಂಜಿ ಆಡಂಬರೊರ್ದು ಕೂಡಿದುಂಡು. ಏತ್ ಪೊರ್ಲಾಯಿನ ವಸ್ತುಲು ನಿರ್ಮಿತವಾದುಂಡು. ಆಂಡ ಇಂದು ಮಾತಲ ವಿನಾಶ ಆಪುನ ವಸ್ತು ಆದುಂಡು. ಇತ್ತೆ ಸಮಾಪ್ತಿಯಾದ್ ಬುಡ್ಪುಂಡು ಪಂದ್ ಎಂಕುಲು ತೆರಿಪಾವ. ದಿನ ಪ್ರತಿದಿನ ಮಲ್ಲ ಮಲ್ಲ ಕಟ್ಟಡಲು ಅಣೆಕಟ್ಟುಲು ಇಂಚಿನವು ಈ ರೀತಿ ಕಟ್ಟುವೆರ್. ಎಂಚ ಸಂಪೂರ್ಣ ಪೊಸ ಪ್ರಪಂಚವಾದುಂಡು ಪನ್ಪುಲೆಕ. ಮಾಯಾವಿ ಪುರುಷರತ್ತೆ. ಇಂದು ಅಸುರಿ ಸಂಪ್ರದಾಯದ ಆಡಂಬರವಾದುಂಡು. ಇಂದು ಮಾತಲ ಚಮತ್ಕಾರವಾದುಂಡು. ಇತ್ತೆ ಪೋಂಡು ಪಂದಿತ್ತುಂಡ ಪೋಂಡು. ಮಲ್ಲ ಮಲ್ಲ ವೈಜ್ಞಾನಿಕ ಅಭಿಮಾನಿಲು ಏರುಲ್ಲೆರ್ ಅಕಲ್ನ ಬುದ್ಧಿಡ್ಲ ಇಂದು ಮಾತಲ ಸಮಾಪ್ತಿಯಾದ್ ಬುಡ್ಪುಂಡು ಪಂದುಪ್ಪುಂಡು. ಒರಿ ನನೊರಿಯಗ್ ನಿಕುಲು ಇಂದೆಟ್ ಪ್ರವೇಶ ಮಲ್ಪೊಚ್ಚಿ ಇಜ್ಜಿ ಪಂದಿತ್ತುಂಡ ಮಾತಲ ಸಮಾಪ್ತಿಯಾದ್ ಬುಡ್ಪುಂಡು ಪಂದ್ ಪನ್ಪೆರ್. ಅಮೇರಿಕ ಅಕ್ಲೆನ್ ಬಲಶಾಲಿ ಪಂದ್ ತೆರಿಯುವೆರ್. ಐಡ್ದಾವರ ಅವಶ್ಯವಾದ್ ರಡ್ಡನೆ ನಂಬರ್ಡ್ ಲ ಸಹ ಎದುರು ಎದುರಿಸವನಂಚಿನ ಪಂಡ ಎದುರಿಸವನಂಚಿನಕುಲು ಇತ್ತದೇ ಉಪ್ಪುವೆರ್. ಗಾಯನಲ ಉಂಡು ರಡ್ಡ್ ಪುಚ್ಚುಲು ಲಡಾಯಿ ಮಲ್ತೊಂದೇ. ಯಾದವೆರ್ ತಮ್ಮ ಕುಲತ ವಿನಾಶ ಮಲ್ತೊಂದೆರ್. ಐನೆಡ್ದಾವರ ಅಕುಲು ರಡ್ಡ್ ಪುಚ್ಚೆಲಾದುಪ್ಪುವೆರ್. ಅವ್ವೇ ಪ್ರತ್ಯಕ್ಷ ರೂಪೊಡು ಆವೊಂದು ಉಂಡು. ನಿಕುಲು ಜೋಕುಲು ತೆರಿಯೊಂದರ್. ಪಿರವುಡ್ಲ ಸಹ ಈ ಸಮಯಡೇ ನಿಕುಲೇ ಜ್ಞಾನವನ್ನು ಪಡೆದಿತ್ತರ್. ಇತ್ತೆಲಾ ಪಡೆಯೊಂದುಲ್ಲರ್. ಬಾಬಾ ಬತ್ತುದು ಮಾತಾ ಜ್ಞಾನವನ್ನು ತೆರಿಪಾವೆರ್. ಎಂಚ ಬಾಬಾನ ಬುದ್ಧಿಡುಂಡೋ ಅಂಚನೆ ನಿಕುಲು ಜೋಕುಲ್ನ ಬುದ್ಧಿಡ್ಲಾ ಉಂಡು ಬಿಂದುವಿಗ್ ಶಿವ ಪಂದ್ ಲೆಪ್ಪೊಡಾಪುಂಡು. ಆತ್ಮಡ್ಲ ಸಹ ಮಾತಾ ಪಾತ್ರ ಉಂಡು. ನಿಕಲ್ನವು ಸತ್ಯಯುಗಡ್ದ್ ಪತ್ತುದು ಕಲಿಯುಗ ಮುಟ್ಟಲ ಸರ್ವತೋಮುಖ ಪಾತ್ರವಾದುಂಡು. ಸತ್ಯಯುಗ, ತ್ರೇತೊಡು ನಿಕುಲು ಏಪ ಸುಖೊನು ಭೋಗಿಸವರು ಆ ಸಮಯಡ್ ಬಾಬಾನ ಒವ್ವೇ ಪಾತ್ರ ಇಜ್ಜಿ. ಬಾಬಾ ತೆರಿಪಾವೆರ್ ಎನಡ್ದ್ಲ ನಿಕಲ್ನವು ಹೆಚ್ಚಿನ ಪಾತ್ರ ಉಂಡು. ನಿಕುಲು ಸುಖೊಡುಪ್ಪುವರ್. ಅಪಗ ಯಾನ್ ನಿರ್ವಾಣಧಾಮೊಡುಪ್ಪುವೆ ಎನ್ನವು ಒವ್ವೇ ಪಾತ್ರ ಉಪ್ಪುಜಿ. ನಿಕುಲು ಸರ್ವತೋಮುಖ ಪಾತ್ರೊನು ಅಭಿನಯ ಮಲ್ಪುವರ್. ಐನೆಡ್ದಾವರ ಸುಸ್ತಾದ್ ಉಪ್ಪುವರ್. ಐನೆಡ್ದಾವರನೇ ಕಾರ್ ನ್ ಒತ್ತುವರ್ ಪಂದ್ ಗಾಯನ ಉಂಡು. ಬಾಬಾ ತೆರಿಪಾವೆರ್ ಜೋಕುಲೇ ನಿಕುಲು ಸುಸ್ತಾದುಪ್ಪುವರ್. ನಿಕುಲು ಅರ್ಧಕಲ್ಪ ಭಕ್ತಿ ಮಲ್ತರ್ ಮಾತಾ ಕಡೆಲಾ ತಿರ್ಗಾಡ್ದ್ ಸುಸ್ತಾದುಲ್ಲರ್. ಭಕ್ತಿ ಮಾರ್ಗಡ್ ತಿರ್ಗಾಡ್ದ್ ನಿಕುಲು ಸುಸ್ತಾದ್ ಬುಡ್ತರ್. ಐರ್ದ್ ಬೊಕ್ಕ ಬಾಬಾ ಬತ್ತುದು ಉಜ್ವಲ ಮಲ್ಪುವೆರ್. ಪೂಜಾರಿರ್ದ್ ಪೂಜ್ಯಾದ್ ಮಲ್ತ್ ಬುಡ್ಪೆರ್ ನಿಕ್ಲೆಗ್ ಗೊತ್ತುಂಡು ಎಂಕುಲೇ ಪೂಜ್ಯಾದಿತ್ತ ಕುಡ ಎಂಕುಲೇ ಪೂಜಾರಿಯಾದುಲ್ಲ. ಆಂಡ ಪರಮಾತ್ಮನೇ ಪೂಜ್ಯ ಆಂಡ ಅಕುಲು ಪೂಜಾರಿಯತ್ತ್. ಎಂಕುಲೇ ಪೂಜ್ಯೆರ್ ಪೂಜಾರಿಯಾದುಲ್ಲ. ಭಾರತನೇ ಅವಿನಾಶಿ ಖಂಡ ಪಂದ್ ಗಾಯನ ಉಂಡು. ಭಾರತ ಶಿವಬಾಬನ ಜನ್ಮಭೂಮಿಯಾದುಂಡು. ಜನ್ಮಭೂಮಿಡೇ ಮನುಷ್ಯರು ಬಲಿಹಾರಿಯಾಪೆರ್. ಕಾಂಗ್ರೆಸ್ ದಕುಲು ತೂಲೆ ಜನ್ಮಭೂಮಿಗಾದ್ ಏತೊಂಜಿ ತಲೆ ಹಾಳು ಮಲ್ತೊನುವೆರ್. ವಿದೇಶಿಯೆರೆನ್ ಪಿದಯಿ ಪಾಡುವೆರ್. ಈ ಜನ್ಮಭೂಮಿ ಸ್ವರ್ಗವಾದಿತ್ತುಂಡು. ಐರ್ದ್ ಬೊಕ್ಕ ಪಂಚ ವಿಕಾರ ರೂಪಿ ಮಾಯೆ ಬತ್ತುದು ಆಕ್ರಮಣ ಮಲ್ತುಂಡು. ಎಂಕುಲು ರಾವಣನ್ ಮಲ್ಲ ಶತ್ರು ಪಂದ್ ತೆರಿಯುವ. ಆಂಡ ಮಸ್ತ್ ಶತ್ರು ಮಾಯ ರಾವಣ ಆದುಲ್ಲೆ. ರಾವಣನೇ ಎಂಕಲ್ನ ರಾಜ್ಯ ಭಾಗ್ಯನು ತಿಂದು ಬುಡ್ತೆ ಪಂದ್ ಏರ್ಲಾ ತೆರಿಯೊಂದಿಜೆರ್. ಇಂದು ಗುಪ್ತವಾದ್ ಎಲಿತ ತರಹ ತುಚ್ಚೊಂದುಪ್ಪುಂಡು. ಇಂದು ಏರೆಗ್ಲಾ ತೆರಿಯುಜಿ. ತುಚ್ಚೊಂದು ತುಚ್ಚೊಂದು ಒಂಜೇ ಸರಿ ದಿವಾಳಿಯಾದ್ ಮಲ್ತ್ ಬುಡ್ಪುಂಡು. ಎಂಕಲ್ನ ರಾಜ್ಯ ಭಾಗ್ಯನು ಒಯ್ದೆತೊಂಡು ಪಂದ್ ಏರೆಗ್ಲಾ ಗೊತ್ತುಜ್ಜಿ. ಎಂಕಲ್ನ ಶತ್ರು ಏರ್? ಎಂಕುಲು ಎಂಚ ಕಂಗಾಲಾದ? ಇಂದು ಏರೆಗ್ಲಾ ಗೊತ್ತುಜ್ಜಿ. ಮಾಯೆ ಮಲ್ಲ ಎಲಿಯಾದುಂಡು. ಅರ್ಧಕಲ್ಪ ತಿನೊಂದು ತಿನೊಂದು ಭಾರತನು ಕವಡೆದ ತರಹ ಮಲ್ತುದು ಬುಡ್ತುಂಡು. ಮಸ್ತ್ ಬಲಶಾಲಿಯಾದುಂಡು. ಇತ್ತೆ ಕುಡ ನಿಕುಲು ಐತ ಮಿತ್ತ್ ಜಯ ಪಡೆಯೊಂದುಲ್ಲರ್ ದಾಯೆ ಪಂಡ ನಿಕಲೆಗ್ ಗೊತ್ತುಂಡು ಎಂಕುಲು ಎಂಚ ಗುಪ್ತ ರೀತಿಡ್ ರಾಜ್ಯನು ಪಡೆಪ ಎಂಚ ಗುಪ್ತ ರೀತಿಡ್ ಕಳೆಯೊಂಡ. ಇತ್ತೆ ಕುಡ ಗುಪ್ತ ರೀತಿಡೇ ಪಡೆಯುವ. ಇತ್ತೆ ಇಂದೆತ ಮಿತ್ತ್ ಜಯ ಪಡೆಯೊಡು ಪನ್ಪುನ ಏರೆಗ್ಲಾ ಗೊತ್ತುಜ್ಜಿ. ಅವು ಏತ್ ಆಳವಾಯಿನ ರಹಸ್ಯಲಾದುಂಡು. ಬಾಬನ ಸಹಯೋಗಡ್ದು ಎಂಕುಲು ಕುಡ ರಾಜ್ಯ ಭಾಗ್ಯನು ಪಡೆಯೊಂದುಲ್ಲ. ಒವ್ವೆ ಕೈಕಾರ್ನ್ ಗದ್ದವನಂಚಿನ ಪ್ರಶ್ನೆ ಬರ್ಪುಜಿ. ಗುಪ್ತ ರೀತಿಡ್ ಎಂಕುಲು ಎಂಕಲ ಬೇಹದ್ದುದ ಬಾಬರ್ದು ಆಸ್ತಿನ್ ಪಡೆಯೊಂದುಲ್ಲ. ಅವು ಅರ್ಧಕಲ್ಪ ಉಪ್ಪುಂಡು. ಈ ಮಾಯಾ ಇಲಿ ಅಂತೂ ನಿಧಾನ ನಿಧಾನವಾದ್ ತಿನ್ನೊಂದುಪ್ಪುಂಡು. ಬೊಕ್ಕ ನಿಕುಲಿತ್ತೆ ರಾಜ್ಯನು 21 ಜನ್ಮಗಾದ್ ಒಂಜೇ ಸರಿ ದೆತೊನುವರು. 84 ಜನ್ಮದ ರಹಸ್ಯನು ಸಹ ನಿಕ್ಲೆಗ್ ತೆರಿಪಾವಡಾಪುಂಡು. ಈ ತೀತ್ ಜನ್ಮನು ದೆತೊಂಡರ್ ನಿಕ್ಲೆಗ್ ಗೊತ್ತುಂಡು ಸತ್ಯಯುಗೊಟ್ಟು ಎಂಕಲ್ನ ಆಯಸ್ಸು ದೀರ್ಘಾಯಸ್ಸು ಇತ್ತುಂಡು. ಐರ್ದ್ ಬೊಕ್ಕ ಅಪವಿತ್ರ ಭೋಗಿಯಾಪುನ ಕಾರಣ ದ್ವಾಪರ ಕಲಿಯುಗೊಟ್ಟು 63 ಜನ್ಮನು ಪಡೆಪ. ಇಂದೆನ್ ಬಾಬಾನೇ ತೆರಿಪವೆರ್. ಕಲ್ಪ ಕಲ್ಪಲ ಮಾಯೆ ನಿಕ್ಲೆರ್ದ್ ರಾಜ್ಯನು ಪಡೆಪುಂಡು. ಐರ್ದ್ ಬೊಕ್ಕ ಎಂಕುಲು ಐರ್ದ್ ಪಡೆಪ. ಗೀತೆಡ್ ಪನ್ಪೆರತ್ತೆ ವಾ ದೇಶೊರ್ದು ಬತ್ತ ವಾ ದೇಶೊಗು ಪೋಪ ಆಂಡ ತೆರಿಯೊಂದಿಜೆರ್. ನಿಕ್ಲೆಗ್ ಗೊತ್ತುಂಡು ಆತ್ಮ ವಾ ದೇಶೊರ್ದು ಬತ್ತುಂಡು ದಾಯೆಗ್ ಬತ್ತುಂಡು ಇಡೀ ಚಕ್ರ ಬುದ್ಧಿಡುಂಡು. ಇಡೀ ನಾಟಕಡು ನಾಯಕ ನಾಯಕಿನ ಪಾತ್ರ ಶಿವಬಾಬನಾದುಂಡು. ಶಿವಬಾಬನ ಕೈತಲ್ ವಾ ವಾ ಪಾತ್ರಧಾರಿಲ್ಲೇರೋ ಸುರು ಸುರುಕು ಬ್ರಹ್ಮ ವಿಷ್ಣು ಶಂಕರೆರೆಗ್ ಜನ್ಮ ಕೊರ್ಪೆರ್. ಐರ್ದ್ ಬೊಕ್ಕ ನಿಕುಲು ಜೋಕುಲೆಗ್ ನಿಕುಲು ಬಾಬಾಗ್ ಸಹಯೋಗಿಯಾದುಲ್ಲರ್. ಬಾಬಾ ತನ್ನ ಪಾತ್ರನು ಅಭಿನಯ ಮಲ್ತದು ತನ್ನ ಧಾಮಗ್ ಪಿದರ್ದು ಪೋಪೆರ್. ಬೊಕ್ಕ ಸಹಯೋಗಿಯಾದ್ ನಿಕ್ಲೆನ್ಲ ಸಹ ಜೊತೆಟ್ ಮುಕ್ತಿಧಾಮಗ್ ಲೆತೊಂದು ಪೋಪೆರ್. ನಿಕುಲು ಮುಕ್ತಿಧಾಮಗ್ ಪೋದು ಐರ್ದ್ ಬೊಕ್ಕ ಜೀವನ್ ಮುಕ್ತಿಡ್ ಬರ್ಪರ್. ಈ ಪಾತೆರೊನು ಏತ್ ಎಡ್ಡೆ ಬುದ್ಧಿಡ್ ದೀವೊನೊಡು ಅಪುಂಡು. ಇಂದು ಅಂತೂ ಸ್ವಪ್ನದ ಜಗತ್ತಾದುಂಡು ವ್ಯರ್ಥಲ ಕಳೆದು ಪೋಂಡು. ನಿಕ್ಲೆಗ್ ಗೊತ್ತುಂಡು ಸತ್ಯಯುಗ ತ್ರೇತಾಯುಗೊಟ್ಟು ದೇವಿ ದೇವತೆಲು ಇತ್ತೆರ್ ಇಜ್ಜಿ. ಗೀತೆನ ಈತ್ ಗುಹ್ಯ ರಹಸ್ಯ ಉಂಡು ಎಂಚ ಸ್ವಪ್ನದ ಜಗತ್ತುನು ಬುದ್ಧಿಡ್ ದೀವೊಂದು ಕುಲ್ದೆರ್. ಇಡೀ ಚಕ್ರ ಎಂಚ ತಿರುಗುಂಡು. ವಾ ಜ್ಞಾನ ಬಾಬಾಡುಂಡೋ ಅವು ಎಂಕ್ಲಡ ಉಂಡು. ಬೇಹದ್ದುದ ಬಾಬಾಡ್ಲ ಉಂಡತ್ತೆ. ಇಂದು ಮಾತ ಬೇಹದ್ದುದ ಜ್ಞಾನವಾದುಂಡು. ಜೋಕುಲೆಗ್ ಗೊತ್ತುಂಡು ಇಂದು ಸಹ ಸ್ವಪ್ನವಾದ್ ಬುಡ್ಪುಂಡು. ಇಂದು ಮಸ್ತ್ ತೆರಿಯುನಂಚಿನವು ಬೊಕ್ಕ ತೆರಿಪಾವುನಂಚಿನ ಪಾತೆರಾದುಂಡು. ಸತ್ಯಯುಗ ತ್ರೇತೋಡು ಈ ಪಾತೆರೊಲು ಏರ್ನ ಬುದ್ಧಿಡ್ಲ ಉಪ್ಪುಜಿ. ಗುಹ್ಯ ವಿಷಯಲು ತಿಕ್ಕೊಂದುಪ್ಪುಂಡು. ಬುದ್ಧಿಡ್ ಇಡೀ ಚಕ್ರ ಉಪ್ಪುಂಡು. ಭಕ್ತಿ ಮಾರ್ಗ ದಾದಾದುಂಡು ಏಪೊರ್ದು ಸುರು ಆದಿಪ್ಪುಂಡು ಇಂದೆರ್ದ್ ಎಂಚಿನಲ ಲಾಭ ಇಜ್ಜಿ. ಭಕ್ತಿ ಮಲ್ತೊಂದು ಮಲ್ತೊಂದು ನಷ್ಟೊಡೆ ಬತ್ತುದು ಬುಡ್ಪೆರ್. ಇತ್ತೆ ಕವಡೆರ್ದು ವಜ್ರ ಸಮಾನ ಆದ್ ಬುಡ್ಪರ್. ಮಾಯೆ ಕವಡೆದ ಸಮಾನ ಮಲ್ತು ಬುಡ್ಪುಂಡು. ಬಾಬನೆ ಜ್ಞಾನದ ನೃತ್ಯನು ಕಲ್ಪವೆರ್. ಕುಡ ಅಲ್ಪಗು ಪೋದು ನಿಕುಲು ನೃತ್ಯನು ಮಲ್ಪುವರ್. ಈ ಪಾತೆರೊಲು ಮಸ್ತ್ ಅದ್ಭುತವಾದ್ ತೆರಿಯೊನಂಚಿನ ಯೋಗ್ಯವಾದುಂಡು. ಮುಲ್ಪದ ರೀತಿ ಪದ್ಧತಿಲು ಅಲ್ಪ ಉಪ್ಪುನೇ ಇಜ್ಜಿ. ಅವುಲಂತು ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಅಲ್ಪ ಮಾಯೆದ ಪುದರ್ ಗುರುತೇ ಉಪ್ಪುಜಿ. ಸುರುಕು ನಿಕುಲು ಬಾಬನು ನೆನಪು ಮಲ್ಪುಲೆ ಆಸ್ತಿನ ಪಡೆಲೆ. ಒರಿ ಲೆಕ್ಕನೆ ಅಲ್ಪದ ರೀತಿ ಪದ್ಧತಿಲು ಎಂಚಿನ ಆಪುಂಡು ಅವೇ ನಡಪುಂಡು. ಅಲ್ಪದ ರೀತಿ ಪದ್ಧತಿಲು ಪೊಸತಾದುಪ್ಪುಂಡು. ಅಲ್ಪ ಈ ಉತ್ಸಾಹ ಆದುಪ್ಪುಜಿ. ಮುಲ್ಪ ಚಿಂತೆ ಬೇಜಾರುಪ್ಪುನ ಕಾರಣ ಮನೋರಂಜನೆಗಾದ್ ಆಚರಣೆ ಮಲ್ಪೆರು. ಅವುಲಂತು ನಿತ್ಯಲ ಮನೋರಂಜನೆ ಉಪ್ಪುಂಡು. ಬುಳಿಪುನ ಅವಶ್ಯಕತೆ ಉಪ್ಪುಜಿ. ಉತ್ಸಾಹವನ್ನು ಆಚರಣೆ ಮಲ್ಪುನ ಪಾತ್ರಲ ಉಪ್ಪುಜಿ. ಸದಾ ಎಂಕಲ್ನ ಉತ್ತಮ ದಿನಕ್ಕುಲಾದುಪ್ಪುಂಡು, ಎಡ್ಡೆ ದಿನಕ್ಕುಲಾದುಪ್ಪುಂಡು. ಅಲ್ಪ ಮದುಮೆ ಸಮಾರಂಭ ಸಹ ವಿಭ್ರಂಜನೆ ಆಪುಂಡು. ದಕ್ಷಿಣೆ ತಿಕ್ಕುಂಡು, ದಾಸ ದಾಸಿಯರು ತಿಕ್ಕುವೆರು. ಆಂಡ ಹಬ್ಬ ಹರಿದಿನತ ಅವಶ್ಯಕತೆ ಉಪ್ಪುಜಿ. ಇಂದು ಸಂಗಮಯುಗತ ಹಬ್ಬಲು ಆದುಂಡು. ಇಂದೇನು ಭಕ್ತಿ ಮಾರ್ಗಡು ಆಚರಣೆ ಮಲ್ಪೆರು. ಅಲ್ಪ ಅಂತೂ ಸದಾ ಖುಷಿಯೇ ಖುಷಿ ಉಪ್ಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನಮ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸ್ವದರ್ಶನ ಚಕ್ರನು ತಿರುಗವೊಂದು ಮಾಯದ ಮಿತ್ತು ಗುಪ್ತ ರೀತಿಡ್ ವಿಜಯ ಪ್ರಾಪ್ತಿ ಮಲ್ತೊನೊಡಾಪುಂಡು. ಬಾಬನ ಸಮಾನ ಜ್ಞಾನ ಪೂರ್ಣ ಆದು ಪೋಡಾಪುಂಡು. ರಡ್ಡ್ ಬಾಬಾ ಏರಾದುಲ್ಲೆರು ಎಂಚೊಳ್ಳೆರು ಅರೆನು ಯಥಾರ್ಥ ರೂಪೊಡು ತೆರಿಯೊಂದು ನೆನಪು ಮಲ್ಪೊಡಾಪುಂಡು. ಬಿಂದುವಾದು ಬಿಂದು ಬಾಬನ ನೆನಪುಡು ಪೊಡಾಪುಂಡು. ಮುಗ್ಧರಾದು ಪೆರಬಲ್ಲಿ. ವರದಾನ ಬಾಬನ ಸೂಚನೆದ ಪ್ರಮಾಣ ಸೇವೆ ಪಂಡ್ ತೆರಿದು ಕಾರ್ಯ ಮಲ್ಪುನಂಚಿನ ಸದಾ ಅಥಕ್ ಬೊಕ್ಕ ಬಂಧನ ಮುಕ್ತ ಭವ. ಪ್ರವೃತ್ತಿನ ಸೇವೆ ಪಂದ್ ತೆರಿದು ಸಂಭಾಲನೆ ಮಲ್ಪುಲೆ ಬಂಧನ ಪಂದ್ ತೆರಿದು ಅತ್ತು. ಬಾಬಾ ಸೂಚನೆ ಕೊರೊಂದುಲ್ಲೆರು ಯೋಗಯುಕ್ತಾದ ಲೆಕ್ಕಾಚಾರ ಚುಕ್ತ ಮಲ್ಪುಲೆ ಇಂದು ಅಂತೂ ತೆರಿದುಂಡು. ಇಂದು ಬಂಧನವಾದುಂಡು. ಆಂಡ ಪದೇ ಪದೇ ಪನ್ಪುನ ಅತ್ತಂಡ ಯೋಚನೆ ಮಲ್ಪುನಿರ್ದವರ ನಲ್ಲ ಕಠಿಣ ಬಂಧನವಾದ ಬುಡ್ಪುಂಡು. ಬೊಕ್ಕ ಅಂತಿಮ ಗಳಿಗೆಡು ಒಂಜಿ ವೇಳೆ ಬಂಧನನೆ ನೆನಪಿತ್ತಂಡ ಗರ್ಭ ಜೈಲ್ಡ್ ಪೋಡಾಪುಂಡು. ಐನಿರ್ದವರ ಏಪಲ ಸಹ ನಿಕ್ಲೆಗ್ ನಿಕುಲು ಬೇಜಾರು ಮಲ್ತೊನೊಡ್ಚಿ. ತಿಕ್ಕೆರ್ಲ ತಿಕ್ಕುದು ಬೂರೆಲ ಪೋಡ್ಚಿ. ಒತ್ತಡಲ ಒತ್ತಡಗು ಏಪಲ ನಿಕುಲು ಶರಣಾವಚ್ಚಿ. ಆ ಗೊಬ್ಬು ಗೊಬ್ಬೊಂದು ಕಾರ್ಯ ಮಲ್ತೊಂದು ಪೋಲೆ. ಅಪಗ ಅಥಕ್ ಆದುಪ್ಪುವರ್ ಬೊಕ್ಕ ಬಂಧನ ಮುಕ್ತ ಸಹ ಆವೊಂದು ಪೋಪರ್. ಸ್ಲೋಗನ್, ಭ್ರೂಕಿಟಿದ ಕುಟೀರೊಡು ಕುಳ್ಳುದು ತಪಸ್ವಿ ಮೂರ್ತಿಯಾಲೆ. ಇಂದುವೇ ಅಂತರ್ಮುಖತೆಯಾದುಂಡು. ಅಚ್ಛಾ. ಓಂ ಶಾಂತಿ.